ಯಾರೆಲ್ಲಾರು ಗೈಸ್, ಹಾಯ್ ವೆಲ್ಕಮ್ ಗೈಸ್, ವೆಲ್ಕಮ್. ಅಪ್ಪತ್ತುಲ್ಲ ಮಾಡ್ತಾನಲ್ಲ ಲೈವ್ ಜಾಯಿನ್ అయినకు मस्त थैंक्स. కొంచెం ಕಮೆಂಟ್ ಪಾಡ್ಲಿ ಅಂಚಂದಿ ಲೈಕ್ ಕೊರ್ಜನ್ ಲೈಕ್ ಕೊರ್ಲಿ. ಬಾರಿ ಬರ್ಸ ಗೈಸ್, 7 ಜನ ಬತ್ತೀರಿ. ಈರುಳ್ಳರ್ ಗೈಸ್ ಪಾತಿರ್ಲಿ, ಕಮೆಂಟ್ ಪಾಡ್ಲಿ. ನಾಗೇಶ್ ಅಣ್ಣ ಮತ್ತೆ ಕಾಲ್ ಮಾಡಿದ್ದೇನೆ, ರಾಂಗ್ ನಂಬರ್ ಪಂಡೇರು. ಏರಿ ನಾಗೇಶ್ ಅಣ್ಣ ಏರೇ ಕಾಲ್ ಮಾಡ್ತಾರು ನಾಗೇಶ್ ಅಣ್ಣ. ಲೈಕ್ ಕೊರ್ಲೆ ನಾಗೇಶ್ ಅಣ್ಣವೇ ನಂಬರ್ ಮೇಲೆ ಕಂಡೇರ ಮರ ಕೂಡ ಈರಾ ಏಪ ಕಾಲ್ ಮಾಡ ಏನಣ್ಣ ಹೆಂಗೆ ಕಾಲ್ ಮಾಡ್ತಾರೆ ಇರ ನಂಬರ್ ಆಯ್ತು ಮಾರಿ ಓಲೆ ಎಪ್ಪ ಕಾಲ್ ಮಾಡ್ತೀನಿ ಇರಿ. 883 ಎಂಕ್ ಕಾಲ್ ಬೈಜಿ ಎಂಕ್ ಬೌಜಿ ನಾಗೇಶ್ ಅಣ್ಣ.
ಓ ನಂಬರ್ ಕಾಲ್ ಮಾಡ್ತು ನೀರು. ಫಸ್ಟ್ ಇನ್ನು ನಾಗೇಶನ ಬರ್ತೀನಿ ಮಾಡ್ತೇನೆ. ನಾಗೇಶನ್ನ ಲೈವ್ ಗೊತ್ನಾಗ ಟ್ಯಾಂಕ್ಸ್ ಲೈಕ್. ಕಾಲ್ ಮಲ್ದಾರ ಕಾಲ್ ಮಲ್ದಾರ ಏರು ಎಂಕ್ ಕಾಲ್ ಬೈಜ್ಜಿ ಕಾಲ್ ಬೈದ್ಜಿ ನಾಗೇಶನ್ನ 883 ಏತ್ ಬರ್ತು ಕಾಲ್ ಮಲ್ತನ. ನಾಗೇಶನ್ನ ಏತ್ ಬರ್ತು ಕಾಲ್ ಮಲ್ತನ. ಅವಳ ನಂಬರ್ ಮಿಸ್ ಆದಿಪ್ಪೊಡಿರ್ನ ಕಾಲ್ ಕೊನೆಯ ನಂಬರ್ ಎಲ್ಲ ಮಿಸ್ ಆದಿಪ್ಪೊಡವೆ ಇತ್ತೆ ಬಯ್ಯಾಡ 849ಗೂ ಬೊಲ್ಪುಗ 849 ಇತ್ತೆದನ ಓಡತ್ತ. ತುಗೈರ್ ನಂಬರ್ ಪನ್ಲೆಗೆ ನಂಬರ್ ಹೆಂಗ್ ಕಮೆಂಟ್ ಮಲ್ಪಲೆ ಅವು ನಂಬರ್ ತುಕ ಓ ನಂಬರ್ ನಾಗೇಶನ್ನ ನಂಬರ್ ಚೇಂಜ್ ಆಯ್ತು ನನಗೆ. ಯಾವ ನಂಬರ್ ನಾಗೇಶನ್ನ ನಾಗೇಶ್ ಬ್ರದರ್ ಯಾವ ನಂಬರ್ ಸೋಡಾ ಸರ್ಬತ್ ಕಡಪಡಿ ಏರ್ಲ ಇಜ್ಜಿ ನಾಗೇಶನ್ನ ಜನ ಇಜ್ಜಿ ಪೂರ ಏನ ಗೊತ್ತನಿ ಬಾರಿ ಬರ್ಸಾಯಿ ನೆಟ್ವರ್ಕ್ ಪ್ರಾಬ್ಲಮ್ ಅಂಚ ಜನ ಕಡಿಮೆ ಉಂಡು ಸೋಡಾ ಸರ್ಬತ್ ಒಂಜಿ ಯಾವುದು ಆಜಿ ಕಡಪುಡ್ದಾರು ಬತ್ತನಾಗ್ಲೆಗ್ ಮಾತಾಡ್ಲ ಪರಾಡು ಸೋಡಾ ಸರ್ಬತ್ ಕೋಡೆ ಮುರಣ್ಣ ಬೋರ್ಡ್ ಇತ್ತುಂಡು ಇನಿ ಬರ್ಸತ್ತೆ ಎರೆಗ್ಲ ಬೊಚ್ಚ ನಾಗೇಶನ ಲೈಕ್ ಕೊರ್ತು ಜಾರೆ ಈ ಲೈಕ್ ಕೊರ್ಲೆ ഞാൻ പാത്തേരനെ കേനുണ്ടേ ಲೈಕ್ ಕೊಡ್ತಾರೆ ಥ್ಯಾಂಕ್ ಯು ಪಾತೇರ್ನ ಕೇನುಂಡೆ ನಾಗೇಶ್ ಅನ್ನ ಕೇನುಂಡೆ ಓಕೆ ಓಕೆ ಥ್ಯಾಂಕ್ ಯು ವನಸಾಂಡ ನಾಗೇಶ್ ಅನ್ನ ದಾದಾ ಕಜಿಪು
ಹಾ ಬಂಡೆ ಕಲ್ಪುದಾದಾಗೆ ಬಟಾಣಿ ಗಡ್ಡೆಲಾಯ್ಕ್ ಏರವು ತರಕಾರಿ ತರಕಾರಿ ಯಾವ ತರಕಾರಿ ಯಾವ ತರಕಾರಿ ತರಕಾರಿ ಒಣ್ಣ ಕೂರಲ್ಲ ಹೂ ತರಕಾರಿ ಯಾವ ತರಕಾರಿ ನಾಗೇಶನ್ನ ಬೀಟ್ರೋಟಾ ಬಟಾಟನಾ ಟೊಮೆಟೊನಾ ಕ್ಯಾರೆಟಾ ಮೂಲಂಗಿಯ ಟೊಮೆಟೊನಾ ಹೀರೆನಾ ನುರ್ಗೆನಾ ಬದನೆನಾ ಕ್ಯಾಬೇಜ ಬೀನ್ಸಾ ಕೆಂಬುಡೆನಾ ಕುಂಬಳನಾ ಸತೀಶ್ ಅಣ್ಣೆ ಬತ್ತೀರ ಹಾಯ್ ಹಾಯ್ ಸತೀಶ್ ಅಣ್ಣ ಎಂಚಲ್ಲರ ಲೈಕ್ ಕೊರಿಯರೆ ಗರಿಬೇನೆ ಕಡಿಮೆ ಆಂಡೆ ಸತೀಶ್ ಅಣ್ಣ ಕೊಡಬಕ್ಕ ನಿದ್ರೆ ಬರ್ತಂಡೆ ಲಾಯ್ಕ್ ಬರ್ಸ ಜೋರುಂಡತ್ತೆ ಸತೀಶ್ ಅಣ್ಣ ಇನಿ ಸತೀಶ್ ಅಣ್ಣ ಬರ್ಸ ಜೋರು ಮಾರೇನಿ ನೆಟ್ವರ್ಕ್ ಲೆಜ್ಜೆ ಅಂಕ್ಲೆ ಬಾರಿ ಕಡಿಮೆ ಉಂಟು ಬರ್ಸ ಮಾರ್ರೆ ಅಂದೆ ಇಂಚಿಲ ಬರ್ಸ ಮಾರ್ರೆ ಇಂಚಿಲ ಬರ್ಸ ಮಾರ್ರೆ ಸತೀಶ್ ಅಣ್ಣ ಬಾರಿ ಬರ್ಸ ಇದೇ ಬಂಡ ಚಂಡಿ ಸತೀಶ್ ಅಣ್ಣ ಬೆರಿಬೇನೆ ಕಮ್ಮಿ ಉಂಡು ಕಮ್ಮಿ ಉಂಡೆ ದಾದ ಮರ್ದು ಮಲ್ತಾರ ಸತೀಶ್ ಅಣ್ಣ ನಾಗೇಶ್ ಅಣ್ಣ ಉಳ್ಳಾರ ಯಾರು ಉಳ್ಳೇರು ಸತೀಶ್ ಅಣ್ಣ ಅವು ಸರ್ಬತ್ ಪರೋಡ್ಚ ಅವೇ ಸೋಡಾ ಸರ್ಬತ್ ಇರುಮುರನಿ ಸರ್ಬತ್ ಪರ್ದೆ ಬೆರಿಬೇನೆ ಖಾಲಿ ನೀರೇ ಮಾರ್ರೆ ಬರ್ಸ ಅಂದೆ ಇಂಚಿಲ ಅಂಚನೆ ನಂದು ಯಾನ್ ತೂಜಿ ಸರಿ ಸೌಂಡ್ ಕೇನುಂಡು ಎಂಚ ಅಂದ್ ತೂತುಜಿ ಬಿದಾಯ್ಪೋದು ಸೌಂಡ್ ಆಪುಂಡು ನೀರೇನ ಎಂಚ ಅಂದ್ ಗೊತ್ತುಜ್ಜಿ ಅಂಚಂಡ ಮುಲ್ಪಲ ನೀರೇ ಇಪ್ಪೊಡು ಕೊಡೆದ ಅಂಜಾಲಿ ಮುಗ್ಗಿಂಡೆ ಅಂದಿಯ ಸೋಡ ಸರ್ಬತ್ ಬೊಡ್ಚಿ ಅಲ್ಲ ಪರ್ತುಜಿ ಅಲ್ಪನೆ ಉಂಡವು ಮುರಾನಿ ಪರ್ದೆ ಯಾವ ಆತುಂಡು ಮುರಾನಿ ಪರ್ದೆ ಬಂಜಾರ ಆತನು ಮರೆ ಬೊಕ್ಕ ಬೊಲ್ಪ ಮುರಾನಿ ಲಕ್ಕದ 7 ಗಂಟೆ ಗೊತ್ತುಂಡೆ ಒರ್ಮ ಗಂಟೆಗಿ ಆ ಸೋಡಾ ಸರ್ಬತ್ ಬರ್ದು ಅವ ಎಕ್ಸ್ಪೈರಿ ಡೇಟ್ ಆತನ ಸೋಡಾ ಸರ್ಬತ್ ಅಂದು ಐಕಾರ್ ಮಿಕ್ಸ್ಲ ಮಲ್ದೇರತ್ತೆ ಅಂತ ಬೊಕ್ಕ ಆಯ್ಜಿ ಲಕ್ಕರ್ನೆ ಆಯ್ಜಿ ಕೋಡೆದ ಪೂರ ಖಾಲಿ ನೀನು ಇದನ್ನ ಇಲ್ಲಾಗ ಬರ್ಪೇವ ನಸುಗ ಓಕೆ ಬಲೆ ಸತೀಶ್ ಅಣ್ಣ ಬಲೆ ಎಲ್ಲ ಗಮ್ಮತ್ತು ಇಜ್ಜಿ ಸತೀಶ್ ಅಣ್ಣ ಎಲ್ಲ ಗಮ್ಮತ್ ಇಜ್ಜಿ ಎಲ್ಲ ಚೌತಿ ಅಂಚ ಗಮ್ಮತ್ ಇಜ್ಜಿ ಗೋಪಿ ಮಂಚೂರಿಯಾ ಇರ್ನ ಹೊಸ ಬುದ್ಧಾರ ನಾಗೇಶನ ಗೋಪಿ ಮಂಚೂರಿಗೆ ಅವಾನ ಮುಂದೆ ಗೋಪಿ ಮಂಚೂರಿ ಯಾನ್ ಗೋಬಿ ಮಂಚೂರಿ ಕೇಂದೆ ಗೋಪಿ ಮಂಚೂರಿ ಫಸ್ಟ್ ಕೇನಿ ಆ ಚೌತಿದಲ್ಲೇ ಕೊಡು ಗೋಬಿ ಮಂಚೂರಿಯಾ ಓಕೆ ಸತೀಶ್ ಅಣ್ಣ ಎಲ್ಲ ಗಮ್ಮತ್ ದಾಲೆಜ್ಜಿ ಚೌತಿ ಅತ್ತೆ ಅಂಚ ತರಕಾರಿ ಇರಗ್ ದಾದ ಗಮ್ಮತ್ತು ಸತೀಶ್ ಅಣ್ಣ ಎಲ್ಲ ದಾಲ ಉಂಡಾ ಎಲ್ಲ ಅವೇ ಗಮ್ಮತ್ ಉಂಡೆ ಕೇನಿ ಗಮ್ಮತ್ ಇಜ್ಜಿ ಸತೀಶ್ ಅಣ್ಣ ಕರಕ್ಕರಿ ಹೊಸ ಸ್ಟೈಲ್ ಅಂದೇ ಹೊಸ ಸ್ಟೈಲ್ ಇರ್ನ ನಾಗೇಶನ ಚೌತಿದಲ್ಲಿ ಕೊಡು ಗೋಪಿ ಮಂಚೂರಿ ಭಯಂಕರಲ್ಲರು ಮಾರೇರು ಸತೀಶ್ ಅಣ್ಣ ಬೋಡೆ ಗೋಪಿ ಮಂಚೂರಿ ಆಫರ್ ಉಂಡಿಗೆ ಗೋಪಿ ಮಂಚೂರಿ ಹೌದಾದ ಮಾರೆ ಗೋಪಿ ಮಂಚೂರಿ 3 ಜನಕ್ಕೂ 3 ಪ್ಲೇಟ್
ಗೋಪಿ ಮಂಚೂರಿ ಅವ್ರು 10 ಜನ ಉಳ್ಳೇರಿ ಆರು ಇತ್ತೆ ಬತ್ತನತ್ತ 6 ಜನ ಏತಿತ್ತೆಲ್ಲ ರೆಡಿ ಮಲ್ತು ಕೊರ್ಪೇರು ಆ ನಾಗೇಶ್ನ 10 ಜನ ಉಳ್ಳೇರು ಬನ್ನಿ ಅವೇ ಗೊತ್ತಾಪುಂಡು ಎಂಕ್ಲ ತೋಜುಂಡು ಆರು ಮೂಜಿ ಕಡಪುಣ್ಣಿ 5 ಬೊಕ್ಕ ಜನ ಬತ್ತನತ್ತ ಆಯ್ತಾ ಏನಂತಾರೆ ಅದು ರೆಡಿ ಮಲ್ತು ಕೊರ್ಪೇರ ರಪ್ಪ ರೆಡಿ ಮಲ್ತು ಕೊರ್ಪೇರು ಕಪ್ಪಿನ ಏನು ಇಂತಿರದ ನುತ್ತಾಯಿವ ಐನ ಪ್ಲೇಟ್ಗೆ ನುತ್ತಾಯವನಾ ಆಲ ವಾಣಿ ಅಕ್ಕ ಬತ್ತೀರ ಹಾಯ್ ಸಿಸ್ಟರ್ ಅಂಡ್ ಬ್ರದರ್ ನಮಸ್ತೆ ಆಯಕ್ಕ ನಮಸ್ತೆ ಆಲ ಕೈ ನಮಸ್ತೆ ಮುಗಿ ಅವೇ ನಮಸ್ತೆ ನಮಸ್ತೆ ಎಂಚುಳ್ಳರು ಯಾನ್ ಅವು ಪೂರ ತಿನ್ಪುಜಿ ಅನ್ನವು ಗೋಪಿ ಮಂಚೂರಿಯಾ ಹೊಸ ಸ್ಟೈಲ್ದ ಗೋಪಿ ಮಂಚೂರಿ ತಿಲ್ಲೆ ವಾಣಿ ಅಕ್ಕ ಬತ್ತೇರು ಬಂದ್ರೆ ಸತೀಶನ್ನೇ ಅಂದಿ ವಾಣಿ ಅಕ್ಕ ಬತ್ತೇರು ನಾಗೇಶನೇ ಹಾ ಬಂದ್ರೆ ₹100 ವಾಣಿ ಅಕ್ಕ ಬೋಡೆ ಗೋಪಿ ಮಂಚೂರಿ ಗೋಪಿ ಮಂಚೂರಿ ಹತ್ತು ಒಂದು ಗೋಪಿ ಮಂಚೂರಿ ಪ್ಲೇಟ್ಗೆ ಜಾಸ್ತಿ ನುತ್ತಾಯಿವ ಉಲ್ಲೆ ಅನ್ನ ಅಲೇ ನಾ ಸತೀಶ್ ಅನ್ನ ಉಲ್ಲೆ ಅನ್ನ ಬನೊಂದುಲ್ಲೇರು ವಾಣಿ ಅಕ್ಕ ದಾದೆ ಕಜಿಪು ದಾದೆ ವಾಣಿ ಅಕ್ಕ ಚೌತಿ ಗಮ್ಮತ್ತುಂಡೆ ಚೌತಿಗೆಲ್ಲ ಸ್ಪ್ರೈಟ್ ಉಂಡೆ ಅದು ಸ್ಪ್ರೈಟ್ ಹತ್ತು ಸೋಡಾ ಸರ್ಬತ್ ಬೊರ್ಚಿ ನಾಗೇಶನ್ನ ಅವು ಏರ್ಲ ಪರ್ಪುಜೇರಿತ್ತೆ ಯಾನ್ ಬಿರಿಯಾನಿ ಮಾತ್ರ ಚಿಕನ್ ಫೇವರೇಟ್ ಇಷ್ಟ ಬಿರಿಯಾನಿಲ ಚಿಕನ್ಲ ಇಷ್ಟ ವಾಣಿ ಅಕ್ಕ ಹಾ ಬನೊಂದುಲ್ಲೇರು ಹಾ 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 ವಾಣಿ ಅಕ್ಕ ದಾದೆ ಕಜಿಪ್ಪು ಬಿರಿಯಾನಿ ಇಷ್ಟನಾ ಸತೀಶ್ ಅಣ್ಣಗ್ ಬಿರಿಯಾನಿ ಇಷ್ಟನೇ ನಾಗೇಶ್ ಅಣ್ಣ ಥ್ಯಾಂಕ್ ಯು ಸಪೋರ್ಟಿಂಗ್ ಮೆಸೇಜ್ ವಾಣಿ ಅಕ್ಕ ಕಜಿಪು ವೆಜ್ ಅಂದೆ ಆ ಲೊಕೇಶನ್ ಹಾಯ್ ಹಾಯ್ ಲೈಕ್ ಕೊರಿಯ ಥ್ಯಾಂಕ್ ಯು ಕೂಪಾಡ್ಲೆ ಲೊಕೇಶನ್ ಕೂಪು ವಾಣಿ ಅಕ್ಕ ಒನಸಾಂಡೆ ಎಲೆ ಸತೀಶ್ ಅಣ್ಣ ವಾಣಿ ಅಕ್ಕನ ಒನಸಾಂಡೆ ಏಕೇನಂದುಲ್ಲೇರು ಸಪೋರ್ಟಿಂಗ್ ಮೆಸೇಜ್ ಲೊಕೇಶನ್ ಇಂಚಿ ಬಾರಿ ಬರ್ಸಾಯೆ ಅಂಚಿಂಡೆ ವಾಣಿ ಅಕ್ಕ ಇಜ್ಜಿ ಬನಂದಿಲ್ಲ ಬರ್ಸ ಇಜ್ಜೆ ವಾಣಿ ಅಕ್ಕ ಅಂಚಿ ಕಂಡ ಬಿಟ್ಟು ಬರ್ಸ ಲೇಟೆ ಆ ಬರ್ಸತ್ತೆ ಒನಸಾತು ಜಿಂದು ಲೇಟ್ ಆರ್ನ ಒನಸು ನಾಗೇಶನ್ನೆಲ್ಲ ಕೂಪಾಡೊಂದುಲ್ಲೇರು ಅಲ್ಲೇ ಲೊಕೇಶನ್ ಕೂಪಾಡ್ಲೆ ಬಿರಿಯಾನಿ ಮಸ್ತ್ ಇಷ್ಟ ಅಂದೆ ಎಲ್ಲ ಬಿರಿಯಾನಿ ಅಲ್ಪಗ ಡೆಲ್ಲಿಡ್ಲ ಬರ್ಸೊಂಡಿಗೆ ಅಂದೆ ಡೆಲ್ಲಿಡ್ಲ ಬರ್ಸೊಂಡು ಅದ ಲೊಕೇಶನ್ ಇಂಚಿಲ ಇನಿ ಕೋಡಪುರ ಬರ್ಸೇತ ಇನಿ ಬರ್ಸ ಲೊಕೇಶನ್ ವಾಣಿ ಅಕ್ಕ ಬರ್ಸಾನೆ ಬರ್ಸ ಅಂದೆ ವಾಣಿ ಅಕ್ಕ ಇರ್ನವ್ರಡ್ಲ ಬರ್ಸೊಂಡೆ ಸತೀಶ್ ಅನ್ನೆಲ್ಲ ಕೂಪಾಡೊಂದುಲ್ಲೇರು ಲೊಕೇಶನ್ ಎಲ್ಲ ಕೂಪಾಡೊಂದುಲ್ಲೇರು ಕೂ ಎವ್ರಿ ಒನ್ ಪನೊಂದುಲ್ಲೇರು ಲೊಕೇಶನ್ನೇ ಎಂಕ್ಲೆಗ್ ನೆಟ್ವರ್ಕ್ ಇಶ್ಯೂ ಉಂಡು ನೆಟ್ವರ್ಕ್ ಪ್ರಾಬ್ಲಮ್ ಮಾರೆ ಸರೋಜ ಅಕ್ಕ ಬತ್ತೇರು ಮೂಲು ಬರ್ಸ ಉಂಡು ಸರೋಜ ಅಕ್ಕನವ್ರುಡ್ಲ ಬರ್ಸ ಉಂಡುಗೆ ಹಾಯ್ ಸರೋಜ ಅಕ್ಕ ಎಂಚಲ್ಲರಿ ಸತೀಶ್ ಅಣ್ಣ ಮುಲ್ಪಲ ಬರ್ಸ ಅಕ್ಕ ಪೂರಾ ಕೋಡಿಡ್ಲ ಬರ್ಸನೇ ಬರ್ಸ ಸರೋಜ ಅಕ್ಕಲ್ಲ ಬತ್ತೇರು ಬರ್ಸ ಉಂಡುಗೆ ಸರೋಜ ಅಕ್ಕನವ್ರುಡ್ಲ ಒಂತೆ ಬಿಸಿ ಇಲ್ಲೇ ಬಾಯ್ ಓಕೆ ಲೊಕೇಶನ್ ಬಾಯ್ ಇತ್ ಬರ್ತು ಬತ್ತಾರತ್ತೆ ಟ್ಯಾಂಕ್ಸ್ ಇರೇ ಗವೆ ಬಾಯ್ ಲೊಕೇಶನ್ ಬಾಯ್ ಉಬೇರ್ಗ್ ಪೋಯಾರ ಅಣ್ಣ ಉಬೇರ್ಗ್ ಪೋಯಾ ಅಣ್ಣ ಸತೀಶ್ ಅಣ್ಣ ಉಬೇರ್ಗ್ ಪೋಯೆ ಸರೋಜಕ್ಕ ಅಂಜಿ ಲೈಕ್ ಕೊರಿಯಾರೆ ವಾಣಿ ಅಕ್ಕ ಲೈಕ್ ಕೊಡ್ತೇರು ಲೊಕೇಶನ್ನೇ ಕೊಡ್ತೇರು ನಾಗೇಶ್ ಅನ್ನೇ ಕೊಡ್ತೇರ್ಗೆ ಸತೀಶ್ ಅನ್ನೇ ಕೊಡ್ತೇರು 5 ಜನಲ್ಲ ಲೈಕ್ ಕೊಡ್ತೇವೆ ಸರೋಜಕ್ಕ ಉಲ್ಲಾರೆ ಸರೋಜಕ್ಕನ ಮನಸ್ಸಾಂಡೆ ವಾಣಿ ಅಕ್ಕ ಉಲ್ಲಾರೆ ಸತೀಶ್ ಅನ್ನೇ ಉಲ್ಲಾರ ಹೊರ ಮೆಸೇಜ್ ಇಂಚ ಬಾರ್ಪುಜಿ ಇಂಚ ಮಲ್ಪಡ ಹಾಕೊಂಡು ಮಟ್ಟುದಾರು ಒಡೆಗು ಪೋತೇರು ಮಟ್ಟುದಾರು ಉಲ್ಲೇರು ಸರೋಜ ಕಲೆ ಬೊಕ ಕೊರ್ನಿ ಬರಗು ಪೋಯಾರು ಬೊಕ ಕೊರಿಯಾರೆ ಓಕೆ ಮಟ್ಟುದಾರು ಒಡೆಗು ಪೋತಾರೆ ಮಟ್ಟುದಾರು ಉಲ್ಲೇರು ಸತೀಶ್ ಅಣ್ಣ మట్టుదారు సుజాత అక్క అది సరోజ అక్క
సరోజాకి కెప్పు ముప్ప ఆపుండి ఎవరెవరా ಕೆಪ್ಪಲ ನಾಗೇಶ್ ಅಣ್ಣ ಕುಡ್ಲಾಡು ಬರ್ಸ ಇಜ್ಜಿಗೆ ಅಂದೆ ನಾಗೇಶ್ ಅಣ್ಣ ಊರುಡು ಬರ್ಸ ಇಜ್ಜಿಗೆ ಏನು ದುಂಬುಗಾಯನುಂಡ ಮಟ್ಟದಾರು ಉಳ್ಳೇರು ಯಾರು ಎಡೆ ಬೈಜ್ಜೇರಿ ಸತೀಶ್ ಅಣ್ಣ ಜಾಸ್ತಿ ಥ್ಯಾಂಕ್ ಯು ನಾಗೇಶ್ ಅಣ್ಣ ಮೈಕ ಎರೇಪುರ ಬೋರ್ಡ್ ದೆತ್ತೊಲ್ಲೆ ಮಟ್ಟದಾರು ಬರ್ವೇರು ಯಾರಂತ ಬಿಸಿ ಇಲ್ಲೇರ್ಗೆ ಬಸ್ ಸರೋಜಕ್ಕ ಒನಸಾಂಡೆ ಒನಸಾತು ಜೊತಾರ್ನು ನಾಗೇಶ್ ಅಣ್ಣ ಹಾ ಬನಂದಲ್ಲೇರು ಹಾ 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 ಅರೋರಣ್ಣ ಹಾ ಮಾಡ್ತೇನೆ ದಾದ ಬರ್ಸಾಯೆ ಸರೋಜಕ್ಕ